ಮಾತೆರೆಗ್ಲ ಸಲ್ಮೇಲು ಯಾನ ನಿಕ್ಲೇನ ಮೊಕೆದ ಪ್ರಿಯಾಂಕ ಸಂತೋಷ್ ನನೊಂಜಿ ಮಿನಿ ವ್ಲಾಗ್ ದೊಟ್ಟಿಗೂ ಯಾನ ನಿಕ್ಲೇನ ದುಂಬತ ಬೈದೆ ಯಾನ್ ಏಪಲ ಅಟಿಲ್ ಕೊನೆಡು ಅಂತ ಒಂದು ಅಟಿಲ್ ಮಲ್ಪನ ಏನು ತೂತಾರೆ ಇನಿ ಎಂಕ ಅಟಿಲ್ ಮಲ್ತು ಮಲ್ತ ಸಾಕಾತಂಡ ಐಕ್ ಬೋಡದು ಇನಿ ಕಾಂಡದ ಒಂಜಿ ಬ್ರೇಕ್ಫಾಸ್ಟ್ ಪಂಡ ಉಪಹಾರನ ಮಲ್ಪೆರಗ್ ಬೋಡದು ಪ್ರಣಾಮ್ ರೆಸ್ಟೋರೆಂಟ್ಗೆ ಬೈದೆ ಇತ್ತೆ ಉಲೈಡ್ ಬೆಚ್ಚ ಬೆಚ್ಚ ದೋಸೆ ರೆಡಿ ಆತನ್ಗೆ ಬಲೆ ಪೋಯಿ ಇತ್ತೆ ಮುಲ್ಪದ ಸ್ಪೆಷಲ್ ಆನಿಯನ್ ಉತ್ತಪ್ಪ ಟೊಮ್ಯಾಟೊ ಉತ್ತಪ್ಪ ಅಂಚೆನೆ ಮೈಸೂರು ಮಸಾಲೆ ದೋಸೆ ಬೆಣ್ಣೆ ಮಸಾಲೆ ದೋಸೆ ರೆಡಿ ಆತಂಡು ಅಲ್ಪ ಬೆಚ್ಚ ಬೆಚ್ಚ ನನ್ನ ಕಾತೊಂದುಂಡು ಬಲಿ ಜೋರು ಬಡ ಒಂದುಂಡು ಇತ್ತೆ ಕಾಣೆ ಎಡ್ಮ ಗಂಟೆ ಆತಂಡು ಬೆಚ್ಚ ಬೆಚ್ಚ ರೆಡಿ ಆತಂಡು ತುಕ ಒಂದು ಆನಿಯನ್ ಉತ್ತಪ್ಪ ಇಂಚೆ ಆತ ನನ್ನ ಪನ್ಪೆ ಬಾರಿ ಲಾಯ್ಕೊಂಡು ಒಂದು ಮುಲ್ಪದ ನಾನೊಂಜಿ ಸ್ಪೆಷಲ್ ಟೊಮ್ಯಾಟೊ ಉತ್ತಪ್ಪ ತೊಲೆ ಟೊಮ್ಯಾಟೊ ರೆಡ್ಡೆ ಪಾರ್ದೇರು ತುಕ ಟೇಸ್ಟ್ ಕೆಂಚಾದ ನಂದು ಚಟ್ನಿಗೂ ಮುರ್ಕ ತಿನ್ನಗಂತೂ ಭಾರಿ ರುಚಿ ಉಂಡು ತುಲಿತೆ ನಮ್ಮ ನೆಕ್ಸ್ಟ್ ಸ್ಪೆಷಲ್ ದೋಸೆ ಬೆಣ್ಣೆ ದೋಸೆ ಈ ಒಂಜಿ ದೋಸೆನ ರೆಡಿ ಮಲ್ಪ ನಾನು ಕಿಚನ್ ಹಿಡಿಯುತ್ತೆ ಬಾಯ್ಡು ನೀರು ಬರೋ ನಿತ್ತಂಡು ಆ ಬೆಣ್ಣೆಗೆ ಇಂಚ ಪಾಡ್ದು ನೆತ್ತ ಒಲಾಯ್ಡು ತುಲೆ ಇಂಚ ಬಾಜಿ ಉಂಡು ತುಲೆ ಬಾಜಿ ನಿಂಚ ಗೆತ್ತದು ಚಟ್ನಿಗೆ ಮುರ್ಕದ್ದು ತಿಂಡ ಭಾರಿ ರುಚಿ ಉಂಡು ತುಲೆ ನಾನೊಂಜಿ ಸ್ಪೆಷಲ್ ದೋಸೆ ಒಂದು ಮೈಸೂರು ಮಸಾಲೆ ದೋಸೆ ಭಾರಿ ಲಾಯ್ಕ್ ಆತನ ತುಲೆ ಅಂದರೆ ಲೆಕ್ಕೊಂಜಿ ಲೇಯರ್ದಲ್ಲ ಕಿಂಚ ಪಾಡುವೆರು ಮುಂಚಿದ ಪುಡಿ ಪೂರ ಒಂದು ಮಲ್ತದು ಅಡ್ಬೇಕ ಬಾಜಿ ಪುಂಡು ಉಲಾಯ್ಡು ಇತ್ತೆ ತುಲೆ ಇಂಚ ಗೆತ್ತದು ಚಟ್ನಿ ಅಂಚನೆ ಸಾಂಬಾರು ದೊಟ್ಟಿಗೆ ಮುರ್ಕದು ಚಟ್ನಿ ಬಕ್ಕ ಸಾಂಬಾರು ಒಟ್ಟು ಮುರ್ಕ ತಿಂದರೆ ಭಾರಿ ರುಚಿ ಆಪುಂಡು ಇತ್ತೆ ತುಲೆ ನಮ್ಮ ಪ್ರಣಾಮ್ ರೆಸ್ಟೋರೆಂಟ್ದ ನನೊಂಜಿ ಸ್ಪೆಷಲ್ ಬ್ರೇಕ್ಫಾಸ್ಟ್ ಬೈದುಂಡು ಅವೇ ಕೋಂಬೋ ಈ ಒಂಜಿ ಕೋಂಬೋಡು ತುಲೆ ಮಸ್ತ್ ವೆರೈಟಿ ಉಂಡು ಶೀರ ಉಂಡು ಅಯ್ಬಕ್ಕ ಸಜ್ಜಿಗೆ ಬಜ್ಜಿಲುಂಡು ಬನ್ಸ್ ಉಂಡು ವಡ ಉಂಡು ಪಲಾವ್ ಉಂಡು ಪೂರಿ ಉಂಡು ಇಡ್ಲಿ ಉಂಡು ಈತು ಪೂರ ಐಟಮ್ ಒಂಜೇ ಪ್ಲೇಟ್ ಇಡು ನಮಗೆ ತಿಕ್ಕೊಂದುಂಡು ಕೇವಲ ಸ್ವಲ್ಪ ₹100 ನಿಕಲಿ ತಿಕ್ಕೊಂದುಂಡು ಬನ್ಸ್ಗೆ ಮುಲ್ಪ ಒಂಜಿ ಕುರ್ಮದ ಲೆಕ್ಕ ಮಲ್ದೇರು ಬಟಾಣಿ ಐಕ್ ಕ್ಯಾರೆಟ್ ಮಾತಬಾರ್ದು ಈ ಕೋಂಬೋ ದಾಯಿಗೆ ಯೂಸ್ಫುಲ್ ಒಂದು ಪಂಡ ಕೆಲವರಿಗೆ ಆಸೆ ಒಪ್ಪೋಡು ಅಂತೆ ಪಲಾವ್ ತಿನ್ನೋಡು ಅಂತೆ ಪೂರಿ ತಿನ್ನೋಡು ಅಂತೆ ಇಡ್ಲಿ ತಿನ್ನೋಡು ಪಂಡದು ಅಂಡ ಮುಲ್ಪ ನಮ್ಮ ಹೋಟೆಲ್ಗೆ ಹೋದು ಆರ್ಡ್ರ್ ಮಲ್ತಾಡಾಗ್ಲಿ ಮಸ್ತ್ ಕೊರ್ಪೇರು ಇಡ್ಲಿ ಪಂಡ ರಡ್ಡು ಇಡ್ಲಿ ಕೊರ್ಪೇರು ವಡ ಪಂಡಲ ರಡ್ಡಿ ಇಜ್ಜಿಡ ಮೂಜಿ ಕೊರ್ಪೇರು ಅಂಚದ್ದು ನಮಕ್ ಮಸ್ತ್ ಹೆವಿ ಆಪುಡು ಒಂದೇಟ್ ಅಂಚತ್ತು ಚೂರು ಪಾಡ್ದು ನಮಕ್ ಮಸ್ತ್ ತಿಂಡ್ರೆಗೆ ಆಪುಡು ಸೊ ಈ ಒಂಜಿ ರೆಸ್ಟೋರೆಂಟ್ಗೆ ಬಲೆ ಈ ಒಂಜಿ ಕೋಂಬೋನು ನಿಖಿಲ್ಲ ತಿನ್ಲೆ ಟೇಸ್ಟ್ ಮಾಡ್ಲೆ ಎಂಚಾಣ ಅಂದು ಕಮೆಂಟ್ ಇಡ್ ಬರಲಿ ನಿಖಿಲೆಗ್ಲ ಈ ಒಂಜಿ ಜಾಗಿಗೆ ಬರಗಿತ್ತಿನ ನಮ್ಮ ಕಡ್ಪಾಡಿ ಸುಭಾಸ್ ನಗರ ಉಪ್ಪುನಂಚಿತ್ತಿನ ಪ್ರಣಾಮ್ ಫ್ಯಾಮಿಲಿ ರೆಸ್ಟೋರೆಂಟ್ಗೆ ಬಲೆ ಬೇತೆ ಬೇತೆ ನಮ್ಮನಿದ ಬ್ರೇಕ್ಫಾಸ್ಟನ್ನು ಟೇಸ್ಟ್ ಮಾಡ್ಲೆ